ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತೆಲ್ಲ ಸೌಖ್ಯಲ್ಲರ್ ಪಂದ್ಯಾನಿ ಎನ್ನೊಂದಿಲ್ಲ ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಜರ ಬೇಗ ಪೋ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಇನ್ನಿತ ವಿಡಿಯೋ ನಮ್ಮ ಶುರು ಮಲ್ಪಗ ಇನಿ ಮಾತೆ ಎಂಕಲು ಒಂಜೇ ರೀತಿದ ಸೀರೆ ತುತ್ತೊಂದ. ಹಾಯ್ ಬನ್ನಿ. ನಾನಾ 2 ಜನ ಮುಲ್ಲೇರು ಅತಿಗೆ ಲಕ್ಕಲ ಎಂಕ್ಲೇನ ಚಿನಿ ಮಾನ್ ರೆಡಿ ಮಲ್ತೊಂದುಲ್ಲೇರು. ಜಿಯಾ ನೋಡಿ ಅಲ್ಲ ಮುರು. ಹಾಯ್ ಬಲ್ಲೆ ಜಿಯಾನ್. ಹಾಯ್ ಬಲ್ಲೆ. ಸರಿ ಈ ತೋಚ ತಿತ್ತುವಲೆ ಜಿಯಾನ್ ಮಾಮಿ ಕಣತಿನ ಡ್ರೆಸ್ ಪಾಡೊಂದೆ ಜಿಯಾನೆಗ್ಲ ಸೇಮ್ ಡ್ರೆಸ್. ಜಿಯಾನ್ ಮಾಮಿ ಏರ್ ಕಾಣದ ಡ್ರೆಸ್ ಏರ್ ಡ್ರೆಸ್ ಕಾಣದೇನು ಡ್ರೆಸ್ ಏರ್ ಕಾಣದೇನು ಅಂಗಿ ಮಾಮಿ ಮಾಮಿ ಬಲ್ಲೆ ಪಲ್ಲೆ ಪಾತಿರ್ಲಿಲ್ಲ ವಿಡಿಯೋ ಮಾಮಿ ಬಲ್ಲೆ. ಥ್ಯಾಂಕ್ ಯು ಮಾಮಿ ಬಲ್ಲ. ಹಲೋ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬಲ್ಲೆ. ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಮಲ್ಪ್ಲೆ. ಇನ್ನ ದೊಡ್ಡ ಅಂತ ಜಪಲಿ ದೊಡ್ಡವಲ್ಲಿ ಅವಲಲ್ಲ ಅವಲ್ ದೊಡ್ಡ ಕಿಸ್ಕೋಲ್ಲ ದೊಡ್ಡ ಅಪಲಿ ದೊಡ್ಡ ಕಿಸ್ಕೋದ್ ಬಲ್ಲೆ ತುಗ ಎಂಕ್ಲೇನ ಇನಿ ಫೋಟೋ ಶೂಟ್ ಉಂಡು ಐಡ್ವರ್ಕ್ ಮಾತ ಜೋಕಲ್ನ ಬಡ್ಡೆ ಸೆಲೆಬ್ರೇಷನ್ ಮಲ್ಪರುಂಡು ಅಂಚ ಅದು ಎಂಕುಲು ಮಾತ ಒಂಜೇ ರೀತಿದ ಸೀರೆ ತುತ್ತುದುನು. ನನ್ನ 2 ಜನ ಬಾಕಿ ಅದೇ ನನ್ನ 2 ಜನ ಬಾಕಿಲ್ಲೇರು ಒಂಜಿ ಮಲ್ಲ ಅತ್ತಿಗೆಲ್ಲ ಏನ್ ಅಕ್ಕಲ್ಲ ಅಕ್ಕಲ್ಲ ಸೇಮ್ ಇಂಚಿತ್ತನೆ ಸೀರೆ ಉಂಡು. ನಾನೋರ ಏಪಲ ಎಂಕುಲು ಒಟ್ಟಿಗೆ ಆಯ್ಕೊಕ್ಕ ಅಪ್ಪಗಲ ಹೊರ ಇಂಚೆನೆ ಫೋಟೋ ಶೂಟ್ ಮಲ್ಪು ಎಂಕುಲು ಇತ್ತ ಎಂಕುಲು 7 ಜನ ಇಲ್ಲ 10 ಜನ ಮಲ್ತೊಂದುಲ್ಲ ಒಂದು ಪೂರ ಸೀರೆ ಅತಿಗೆನ ಲೆಕ್ಕದ ಸೀರೆ ಒಂದು ಮಾತೇರೆಗ್ಲ ಅಂಚ ಓಕೆ ಎಂಕುಲು ಮಾತೆ ಎಂಚ ತೋಜುವ ಪಂದಿ ನಿಕ್ಲು ಕಮೆಂಟ್ ಮಲ್ತು ಪಲ್ಲೆ ಅದೇ ಅತಿಗೆ ಎಂಕ್ಲೇನ ಚಿನ್ನಿ ಮಾಮೂಲ್ ಜೈದೋಲು ನೀನ್ ಹಾಯ್ ಬಲ್ಲೆ ಅಲೆಮುಲ್ ಪೊಪ್ಪೊಲ್ಲೇರ್ ಮೂಲು ಅಲೆಮುಲ್ ಪೊಪ್ಪ ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ ಅಲೆ ಪೊಪ್ಪ ಇದೇ ತೂಪೇರು ಹಾಯ್ ಬಲ್ಲೆ ಆಶೀಶ್ ಹಾಯ್ ಬಲ್ಲ ಈರು ಹಾಯ್ ಬಲ್ಲ ನಾನೇ ಬರ್ತೀನಿ ಹಾಯ್ ಬೋಲಿ ಶಾನು ಹಾಯ್ ಬಲ್ಲ ಅನ್ನ ಎಂಕ್ಲೇನ ಪೂರೆ ಪಲ್ಲೆ ಇದು ಎಂತದ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ನಿಕ್ಲೆ ಕೊಂಚ ವಿಷಯ ಪಂಡ್ರುಂಡು ದಾದ ಪಂಡ ಇನಿ 500 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಂಡ್ ಇನಿ ಎಂಕ್ 500 ಫ್ಯಾಮಿಲಿ ಎಕ್ಸ್ಟ್ರಾ ತಿಕ್ಕಂಡು ಮಾತೇರ್ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ದಾರತ ಮಾತೇರೆಗ್ಲ ಎನ್ನಲ್ಲೇ ಕೊಡ್ ಥ್ಯಾಂಕ್ ಯು ಪನೊಂದಿಲ್ಲ ಬೊಕ್ಕ ಸಪೋರ್ಟ್ ಮಲ್ಪ್ಲೆ ಇಂಕ್ ಇಂಚೇನೆ ನಾನಾತಿಯಾನ್ ಹೆಚ್ಚ ವಿಡಿಯೋ ಎಡ್ಡೆಡ್ಡ ವಿಡಿಯೋ ಮಲ್ಪರ ಟ್ರೈ ಮಲ್ಪೆ ನಿಕ್ಲೆಗ್ ಬೊಕ್ಕ ನಿಕ್ಲಿನ ಸಪೋರ್ಟ್ ಏಪಲ್ ಎಂಕ್ ಇಪ್ಪಡ್ ಬಂದ್ಯಾ ನಿಕ್ಲೆಡ್ ರಿಕ್ವೆಸ್ಟ್ ಮಲ್ತೊಂದಿಲ್ಲ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ತಿ ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಎಂಕೊಂದು ಸಪೋರ್ಟ್ ಮಲ್ಪ್ಲೆ ಬಂದೆ ನಿಕ್ಲೆಡ ಅನ್ಕೇನ್ವೆ ಸರಿ ಅನ್ನತೆ ಅನ್ನ ಅನ್ನೆ ಮಸ್ತ್ ಸಪೋರ್ಟ್ ಉಲ್ಲೇ ಹಾಯ್ ಬನ್ನಿ ಚಿನಿಮಾ ಹಾಯ್ ಬನ್ನಿ ಹಾಯ್ ಬನ್ನಿ ಹಾಯ್ ಬನ್ನಿ ಬನ್ನಿ ಎನ್ನ ಚಿಕ್ಕ ಮನೆ ಸಬ್ಸ್ಕ್ರೈಬ್ ಮಕ್ಳೇ ಲೈಕ್ ಮಕ್ಳೇ ಬನ್ನಿ ಅದಿಗೆ 500 ಕಂಪ್ಲೀಟ್ ಆಯ್ನೆಕಿ ರೀನ ಅಂತ ನಾನು ಥ್ಯಾಂಕ್ ಯು ಬಂದೆ ಮಾತೆರೆಗ್ಲ ಸಬ್ಸ್ಕ್ರೈಬ್ ಮಾಡಿದೀಗ ಆಯನ ಪುದರೇನೆ ಸಾಲ್ನಿಕ ನಂಬರ್ ಇಜ್ಜ ತಾಗೊಂದಿಜ್ಜಂದ ಬಾಬು ಉಂತಲೆ ಬಾಬು ಟೊಪ್ಪಿದಿಜ್ಜರೆ ಬಾಬು ಎಂಗ್ಲೇನ ಆಶೀಶ್ ರೆಡಿ ಆತೆ ಆಯಲ ಎಂಗ್ಲೆ ಕೊಂಚ ಬಾಲೆ ಬಾಬು ಬಾಬು ದಿಲೆ ದಿಲೆ ಬಾಬು ದಿಲೆ ಗುಡ್ಡು ಬಾಬು ತೆಂಕಲ್ನ ಗುಡ್ಡು ಬಾಬು ಚಾನು ಗುಡ್ಡು ಬಾಬು ಇತ್ತೆ ಆಡ ಕೊರತಾವು ಪತ್ತಾರೆ ಚಲೋ ವಾ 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 ಗುಡ್ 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 ಬಾಬು ಗುಡ್ ಇತ್ತೊಂದು ಪತ್ತಲೆ ಇತ್ತಲು ಬಾಬು
బాబుల పత్తిలే శానుల పత్తిలు ఫోటో ఆయన కైట్ పడతారు इथे आपले केक कट मध्ये चलो इंच्या पातले बाबू बले शान सीनो आले काय कर बडी पप्पोले नापोले नियन्ने अप्पा बड्डे तल्ले ಮಾರ್ಚಿ ಇತ್ತೆ ಈರ್ಲ ಒಂದು ಬಾಬುಲ ಪತ್ತಲೆ ಮುಕುಲ್ನ ನೆಕ್ಸ್ಟ್ ಬರೋದುಂಡ ಇದು ಜನತ ಹ್ಯಾಪಿ ಬರ್ತ್ಡೇ ಟು ಯು Happy birthday to you. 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 Happy birthday, Sanu. Happy birthday to you. Happy birthday to you. Happy birthday to you. Happy birthday, Sanu. Happy birthday to you. Clap, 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 clap. ಬರ್ಡೇ ಸೆಲೆಬ್ರೇಷನ್ ಮಲ್ತೊಂದುಲ್ಲ ನಿಯನ್ನ ಬರ್ಡೇ ಆತನಿಗೆ ಈತ ಜನತ ನೆಕ್ಸ್ಟ್ ಬರ್ಡೇ ಬರೊಂದುಂಡು ಅಂಚ ಈ ಪೂರ ಜನ ಸೇರ್ರಾಪುಜಿ ಪಂದು ಇನಿ ಅತ್ತಿಗೆನ ಲೆಕ್ಕೊಡು ಬರ್ಡೇ ಪಾರ್ಟಿ ಮಲ್ತೊಂದುಲ್ಲೆ ಉರ್ಪುಲೆ ಬಾಬು ನೀನು ಉರ್ಪುಲೆ ಜಿಯಾ ನೀನ ಬಲ್ತೇನೆ ಜಿಯಾ ನೀನ ಬಲ್ಲೆ ಜಿಯಾ ನೀನ ಬಲ್ತೇನೆ ಬೊಕ್ಕದ ಪೂರ ವಿಡಿಯೋ ಕಾಲ್ ಡೊಲ್ಲೇರು ತೋಜೊಂದಿಲ್ಲ ಯಾನೇ ತೋಜೊಂದಿಲ್ಲ ಚೂರ್ ಮಲ್ಲ ಅಲ್ಪಲೆ ಹಾಯ್ ಹಾಯ್ ಯಾನ್ ಪತ್ವೆ ಪೋಲೆ ನಿಕಲಂಜು ಬಾಬುನ ಕಲಿ ಕೊರ್ಲೆ ಅಶ್ವಿನಿ ಪೋಲೆ ಬಾಬುನ ಪ್ರಿಯ ಬಾಬುನ ಕಲಿ Diana sana itu kan? Diana. Nah, itu. Ye, ini Korea namanya. Korea. Bayi dia, Shanu na bayi dia. Shanu le. Shanu. Ada Shanu bayi dia. Sino la ila tiga bayi. Aishu pata ni play. चलो प्रिया को अकल अला अन्न अकल दिखले पटा ए इंची तुला सुदा बोल तो ना ए इतले एना फेवरेट थिंग हां इंद प्रिया पोमी प्रिया ನಿಮ್ಮಿಗೆಲ್ಲ ಚೇರ್ಪರ್ಲೆ ನಿಮ್ಮಿಗೆ ಇದನ್ನ ಕೇಕ್ ಬೋರ್ಡ್ ಅಷ್ಟೇ ಆಮೇಲೆ ಎದುರು ಕೊರ್ಲೆ ಪಾಪ ನಿಮ್ಮಿ ಅದು ಯೂಟ್ಯೂಬ್ ಅಯ್ಯೋ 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 ಕೇಕ್ ಇಟ್ಕೊಂಡಾಗ ಬೇಗ ಪೂಜೆ ಎದುರ್ತುಲೆ Kau देखो kau तीनों भी kau हो जो जाता है
ఆ మంచి ఆడ మంచి పండు యాక్చువల్లీ పింక్ ಅಂತ ಕೇಕ್ ಕೊಡ್ಬೇಕಾ Alamulian. Korea. ಮೂಡ್ ಆಫ್ ಪಾಪ ಅಯ್ಯೋ ಅಯ್ಯೋ ರೆಡಿ नीचे बने जियन पुनः ಎಂಕಲ್ನ ಫಂಕ್ಷನ್ ಪೂರ ಆಂಡ್ ಫಂಕ್ಷನ್ ಪಂಡ ಜೋಕುಲ್ನ ಪೂರ ಕೇಕ್ ಕಟ್ಟಿಂಗ್ ಪೂರ ಆಂಡ್ ಬೊಕ್ಕ ಎಂಕಲ್ನ ಫೋಟೋಲ ದೇತದ ಆಂಡ್ ಒಂದು ನೆತ್ತ ಬ್ಲೌಸ್ ಪೊಲ್ಲದಿಜ್ಜಿ ಅಂಚೆ ಆನೆ ಕಡ್ದ ದುಂಬುದ ವೀಡಿಯೋ ತೀಯರ ಐತ ಬ್ಲೌಸ್ ಏನ್ ಪಾಡ್ದನು ಜಿಯಾನಿಗಿತ್ತ ಜೆಪ್ಪರಗೈಕೆ ಅನ್ ಪುಗಲ್ಡ್ ಪಾಡೊಂದುಲ್ಲೆ ಜಿಯಾನನ್ನು ಜೆಪ್ಪರ ಅಂದ್ ಅಂಚ ಜಾಲ್ಡ್ ಅಂತ ತಿರ್ಗಾಗ ಪಂದ್ ಅಂಗಿದೆ ಪೊರೇರು ಬುಡ್ಚಾ ಚೇಚಿ ಆ ಫ್ರೆಂಡ್ಸ್ ಅನ್ನ ನಮ್ಮ ಜೆಪ್ಪಡಾವೆ ಸುರುಕ ಎಡ್ಬೊಕ್ಕ ನಿಕ್ಲೆ ತಿಕ್ಕುವೆ ಹಾಯ್ ಫ್ರೆಂಡ್ಸ್ ಕೋಡದ ವಿಡಿಯೋ ನಾನು ಇನ್ನು ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಕೋಡೆ ಜೋಕುಲ್ ಬಗ ಕಿರಿಕಿರಿ ಮಲ್ಪರ ಶುರು ಮಲ್ತ ಜೆಪ್ಪರ ಪೂರ ಪಂದ್ ಅಂಚ ಬೊಕ್ಕ ಎಂಕುಲು ವಿಡಿಯೋ ಮಲ್ಪರ ಪೋಯಿತಿ ಬೊಕ್ಕ ಎಂಕುಲು ಮನಸ್ ಮಲ್ತು ಜೆಪ್ಪನ ಅಂಚ ಇನಿ ಪೆಂಜ ಪಾರ ಪಿದಾರ್ದ ಎಂಕುಲು ಪ್ರಿಯಕ್ಕಲಲ್ಲಿ ರೊಟ್ಟಿಗೆ ಪೋಪುನ ಎಂಕುಲು ಪೂರ ಕುಲ್ದೇರ್ ಮುಲ್ಪ ಜಿಯಾನ್ ಮಾಮಿನ ಮೇಲ್ಟ್ ಜೆತ್ತೊಂದೆ ಅಂಚ ಆಶೀಶ್ ಮೂರ್ಕುಲು ಒಂದು ಗೊಬ್ಬೊಂದಿಲ್ಲೆ ದಾದ ಪಂಡ ಕೋಡಾನ ವಿಡಿಯೋ ಎಂಡ್ ಮಲ್ದಿಜ್ಜ ಐಕೋಸ್ಕರ ಇನಿ ಕೂಡ ಪಿದಾರ್ದ ಇನಿ ಆನ್ ವಿಡಿಯೋ ಎಂಡ್ ಮಲ್ಪೆ ಫನ್ನೊಂದಿಲ್ಲೆ ಪಂಡ ಆತಕ್ಕೆ ಉಂತಾದಿತ್ತೆ ವಿಡಿಯೋ ನಂಚ ನಾನು ಎಂಕುಲು ಇನಿ ಪೆರ್ಂಜ ಪಿದಾಡ್ನಿ ಒಂಜಿ ರಿಕ್ಷಾ ಬರ್ಪುಣ ಅಂಚ ಇತ್ತ ರಿಕ್ಷಾ ಕಾತು ಕುಲ್ದನು ಬೊಕ್ಕ ದಾದ ಪಂಡ ಆ ಫ್ರೆಂಡ್ಸ್ ಇನ್ನಿತ್ತ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ಪೆ ಖಾಲಿ ಒಂದು ಜೀತೆ ಪಂಡ ಇತ್ತನು ಎಂಡ್ ಮಲ್ತಿದ್ದಿಜ್ಜಿ ವಿಡಿಯೋ ಐಕೋಸ್ಕರ ಏನು ಮಲ್ತೇನೆ ವಿಡಿಯೋ ಇನ್ನಿತ್ತ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ಪೆ ನೆಕ್ಸ್ಟ್ ದ ವಿಡಿಯೋ ನಿಕ್ಲೆ ತಿಕ್ವೆ ಆತ್ನೆಟ್ ಹೋಗೋ ಬಾಯ್ ಪಲ್ಲಿಯ ಮೈತಿದ್ಯಾ ಮಗಳ ಬರ್ತಾರೆ ಚಪ್ಪಲುಂಡು ಬಾಬು ಬಾಬು ಬಾಯಿ ಬಾಬು ಬಾಯಿ ಜಿಯಾನಿಯನ್ ಬಾಯಿ ಬಾಯ್ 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 Boleh.